ನಮಸ್ಕಾರ ಮಾತೆರೆಗ್ಲಾ. Welcome back to Disha's vlog. ನಿದಾ ಪಂಡ ಕೋಡ್ಯಾನ್ ತೇಟ್ಲ ಕಟ್ಟುನ ತೋಷ್ಪದೈತೆ ವ್ಲಾಗ್ಡು. ನಮ್ಮ ಇಂಚ ತೇಟ ತೇಟ್ಲ ಕಟ್ಟುವ ಪಂದು. ಸೊ ಇನಿ ಐತ ಕಜಿಪ್ ಮಲ್ತೊಂದುಲ್ಲೇರು. ನಮ್ಮ ಇಲ್ಲಡೆ ಎಂಚ ಕಜಿಪ್ ಮಲ್ಪುವ ಪಂದು, ಐತ ಪಂಡ ವಾ ಟೈಪ್ ಮಲ್ಪುವ ಪಂದು ನಿಗ್ಲಿಗ್ ತೋಷ್ಪಾಗ, ನಿಗ್ಲೊಟ್ಟಿಗೆ ಶೇರ್ ಮಲ್ಪುಗ ಪಂದು ವ್ಲಾಗ್ ಸ್ಟಾರ್ಟ್ ಮಲ್ತೀನಿ ಅನಿತ್ತೆ. ಸೊ ಆಫೀಸ್ ಹಿಡ್ದು ಬತ್ತದು ರಪಕ್ಕ ಫ್ರೆಶ್ ಅಪ್ ಆದ, ದೀಪ ಪೂರ ದೀದ್, ಮಮ್ಮಿ ಇಟ್ಟು ಕಜಿಪ್ ಮಲ್ತೊಂದುಲ್ಲೇರು. ಸೊ ಬಲೆ ಪೋಯ್ತು ಕರಮ. ಇತ್ತೆ ಸೀರಿಯಲ್ ಉಂದು, ಲಕ್ಷ್ಮಿ ಸೀರಿಯಲ್ ಒಂದುಂಡು. ಇತ್ತೆ ಅಡ್ವರ್ಟೈಸ್ಮೆಂಟ್ ಒಂದುಂಡು. ಸೊ 7:30 ಆಂಡ್. ಪೋಯುಲೆ, ಮಮ್ಮಿ ಮಲ್ತೊಂದುಲ್ಲೇರು ಆಲ್ರೆಡಿ. ಕಡೆದು ಪುರ ಆಂಡ ಅಂದು ಗೊತ್ತು ಜಿಂಕ್. ಪೋಯ್ತು ಕರಮ. ಮಮ್ಮಿ ಜಾನ್, ಓ ಮಮ್ಮಿ ಜಾನ್, ಆಂಡೆ ಕಡೆದು ಪುರ ಆಂಡ. ಇಜ್ಜಿಗೆ ಕಡೆದಾತುಜಿ ನನ್ನ ಕಡೆಯಾರ ಬಾಕಿಂಡು. ದಾದಿ ಕೋವು ದಾದೆ ಕಮ್ಮಿ. ಪರಿಯರೆ. ಪರಿಯರೆಗೆ ಶುರು ಆಡು. ಬಲೆ ಗೈಸ್, ಇತ್ತೆ ಬಣಲಿಗೆ ಬನಲಿಗೆ ಮಲ್ಲಿಕಕ್ಕ ಬೆಚ್ಚ ನೀರಿಗೆ ತೇಟ್ಲ ಹಾಕ್ತಾ ಇದ್ದಾರೆ. ಬೆಚ್ಚ ನೀರು ಅಕ್ಕಿಯ. ಮುಖ ಚೌ ನೀರು. ಅಂದು ಚೌಲ್ ನೀರು ಬೆಚ್ಚನೆ ಪಿನತೆ ನೇ. ತೇಟ್ಲ ಬೇಯರದಿ ಒಂದುಲ್ಲೇರು. ಯಾನ್ ಮರ್ಲು ಕಟ್ಟು ಮುಂತಾದ ಒಂಚೂರು ಸೀರಿಯಸ್ ಅದು ಬ್ಲಾಗ್ ಮನ್ಪುವೆ. ತೇಟ್ಲ ಬೇಯರದಿ ಒಂದುಲ್ಲೇರು. ತೇಟ್ಲೆಲ್ಲ ಕಡೆಗೆ ರೊಟ್ಟಿ ಇದೆ, ಬೇಗ ಬೇಕು. ಬೇಪುಡ. ಅದೊಂಚೂರು ಸಕೆ ಬರಡ. ಅತ್ತು ಓರಪ್ಪ ಬೇಪುನು. ಪದಿಗೆ ಬೊಕ್ಕ ಬೇಕು. ನಾನು ಒಂಜಿ ವಾರ ಎಂಕ್ಲೆಗ್ ಇಲ್ಲಡ್ ಪದೆಂಗಿದ ಕಚ್ಪಾವೆ. ಜೈ. ಹಾ, ಇನಿ ಗುರುವಾರ, ಎಲ್ಲ ಗುರುವಾರ, ಸಾರಿ, ಎಲ್ಲ ತೇಟ್ಲೆಲ್ಲ ಪದೆಂಗಿಲ್ಲ. ಎಲ್ಲ ಶುಕ್ರವಾರ ಆತ, ಇನಿ ಗುರುವಾರ. ಎಂಚಿನ ಮಮ್ಮಿ ಈರ್ ಕನ್ಫ್ಯೂಸ್ ಆಪಿನ ಏನಲ್ಲ ಕನ್ಫ್ಯೂಸ್ ಮನ್ಪುನು. ಇನಿ ತೇಟ್ಲೆಲ್ಲ ಪದೆಂಗಿಲ್ಲ ಗುರುವಾರ, ಶುಕ್ರವಾರ ಕನಿಲೆಲ್ಲ ಪದೆಂಗಿಲ್ಲ ಅಂದಾತ. ಆ? ಶುಕ್ರವಾರ ಕನಿಲೆಲ್ಲ ಪದೆಂಗಿಲ್ಲ. ಒಂಜಿ ಏತ ಮೂಜಿ ಕಿಲೋ ಪದೆಂಗಿ ಕಂದೇರ. 3 ಕಿಲೋ ದಾದ ಕ್ಯಾಟ್ರಸ್ ಕ್ಯಾಟ್ರಸ್ ಉಂಡ. ಕ್ಯಾಟ್ರಸ್ ಉಂಟು ಕಾನಂದೆ ಪದೆಂಗಿ ಏರೆಗ್. 3 ಕಿಲೋ ಹತ್ತವು. ಬೊಕೇತು ಒಂಜಿ ಕಾಲ್ ಕಿಲೋ ಕಂತನ ಯಾವ್ಜ ಆತನ ನೂದು ಪದೆಂಗ್ ಅಂದ್ರೆ ಯಾವ್ದಂದ. ಸೊ ಅಂಚ ಎಲ್ಲಂಜಿ ಶನಿವಾರದಾನಿ ಖಾಲಿ ಪದೆಂಗಿ ಅತನ ಪದೆಂಗಿನ ಖಾಲಿ ಚಾಕ್ ಬೇಕು. ಅದು ಗೊತ್ತೇರು ತೆಲಿಪೇರ. ಏರ್ಲ ಅಂದದಿ. ಅತ್ತ ಬೊಕ ನಾನು ಒಂಜಿ ನಾಲ್ ದಿನತ ಪದೆಂಗಿದ ಕಜಿಪು. ಅಷ್ಟೇ ಬಿಟ್ಟು ಪದಿಂಗ. ಅಷ್ಟೇ ಮುಟ್ಟ ಪದ ಇರೇ ಪಂಡ್ರ ಮೂಂಗೆ ಬರ್ಪದಿತ್ತ ಅವೆಲ್ಲ ಮನ್ಪರ್. ಅಷ್ಟೇ ತಪ್ಪಾಗ ಶುರು ಆಗ್ತದೆ, ಪದಿಂಗಿ ಕಟ್ಲೆ, ಪದಿಂಗಿ ಕಟ್ಲೆ. ಸೊ ಒಂದೇ ಮುಲ್ಪ ತೇಟ್ಲ ಬೇ ಎರೆದಿತ್ತೆ. ತೇಟ್ಲ ದಿತ್ತ ಒಂಚೂರು ಸೆಕೆ ಬತ್ತೀನಿ. ಐಕ್ ದಾದೆ ಪಾಡು ಮಮ್ಮಿ ಪದೆಂಗಿ ಅದೇ. ಐಕ್ ಪದೆಂಗಿ ಪಾಡು. ನಮ್ಮ ಕುಲು ಒಂದು ತೂಕ ಎಂಚ ಮಲ್ಪಿರೋದು ಬೊಕ್ಕ ಲಾಸ್ಟ್ಗೆ ಟೇಸ್ಟ್ ಎಂಚ ಬೈದನಲ್ಲ ಪನ್ಪ್ಯಾನ್ ಪಾಪಾರು. ಎಂಕ್ ಬೋಡೋದತೆ ಮಮ್ಮಿ, ಇನಿ ಕಾಂಡ ಲಕ್ಕದ ಕಜಿಪ್ ಮನ್ಪುನಾರು. ಎಂಕ್ ಬೋಡೋದು ಎಲ್ಲ ಲಕ್ಕಜ್ಜಿ ಬಂದು ಪಾಪ ವ್ಲಾಗ್ ಮನ್ಪೆರ ಪೂಜತ ಬಂದು ಪಾಪ ಕಾತದು ಬಯ್ಯ ಮುಟ್ಟ ಕುಲ್ದು ಇತ್ತ ಮಲ್ತೊಂದುಲ್ಲೇರು. ಮೋನೆನಾರ್ನ ಎಂಕ್ ಗಾತ ಕುಲ್ಲುಲ ಆರೆ ಗಾಂಡ ಲಕ್ಕದಿನಿ ಲೇಟ್. ಕಾಡೆ ಲಕ್ಕ ಲೇಟ್ ಆತು ಮರ್ದು ಬರ್ತಾರೆ ಜಾಡ. ಮರ್ದೀರ್ ಮಲ್ದಿನ ತೀರ್ ಕಾಂಡೆ ಬಂತಾರ ಬ್ಲಾಗ್ ಮಲ್ದಿನಂತ ಕಾಂಟಿ ಕೊಡ್ತೀನಿ ಇಂದು ಏ. ಬೊಳತರದ ಗಂಜಿ ಮಲ್ಪೊಚ್ಚ. ಬೊಳಂತರದ ಗಂಜಿ ಮಲ್ಲೊಂದು ಮನ್ಪುನೀರು ಮೆತ್ತದ ಗಂಜಿ ಏ. ಲಾಗದಿನಿ ಲೇಟ್ ಗೈಸ್ ಎಂಕ್ ಬಂದು. ಸೊ ತುಕ ನೆಕ್ಸ್ಟ್ ನೆಕ್ ನೆಕ್ ರೆಡಿ ಮಂತೊಂದುಲ್ಲೇರು. ಆರು ಮಸಾಲ ರೆಡಿ ಮಂತೊಂದುಲ್ಲೇರು. ತೋಷ್ಪವೆ ಬಲೆ. ಒಂದೇ ಮಿಕ್ಸಿಗೆ ಒಂಜಿ ಏತಿಯೇ ಐನಾಜಿ ಮುಂಚಿಗೆ ಐದು ಬೊಕ್ಕ ಕೊತ್ತಂಬರಿ ಒಂದು ಮುಷ್ಟಿಯಷ್ಟು, ಒಂದು ಮುಷ್ಟಿಯಷ್ಟು ಬರ್ಚಿ, ಒಂಚೂರು ಚೂರವೇ. ಈತು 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 ಕೊತ್ತಂಬರಿ, ನಿನ್ನೆ ಸಾಸಿವೆ, ದಾಸೆಮಿ ಪಾಡ್ರುಂಡು ಚೂರು ದಾಸೆಮಿ ತುಗೆ, ಮೆಂತೆ ಮೆಂತೆ, ಜೀರಿಗೆ, ಸ್ವಲ್ಪ ಜೀರಿಗೆ. ಐದು ಐತೆ ಒಂಚೂರು ಬೆಳ್ಳುಳ್ಳಿ ಪಾಡ್ರಂಡು. ಒಂಜಿ ಐನೆರ್ದು ಆಜಿ ಎಸಲ್ ಬೆಳ್ಳುಳ್ಳಿ, ಐನೆರ್ದು ನಾನೇ ಸಲ ಯಾವ ಒಂದು ಐದು ಎಸಲ್ ಬೆಳ್ಳುಳ್ಳಿ. ಬೊಕ್ಕ ಒಂಚೂರು ನೀರುಳ್ಳಿ ಪಾಡ್ರಂಡ, ಅರ್ಧ ಕಂಡೆ ನೀರುಳ್ಳಿ ಪಾರ್ದು ಈತೇನು ಶೋಕ್ ಗ್ರೈಂಡ್ ಮಲ್ಪೋಡು. ಈ ಮೆಟ್ಟು ನಮ್ಮ ತೇಟ್ಲಕ್ಕಲ ಸೆಕೆ ಬರೋದು ಲೇರು, ತೇಟ್ಲಕ್ಕ ಸೆಕೆ ಬರೋದು ಲೇರು. ಬೊಕ್ಕ ಈ ಮೆಟ್ಟು ಪೂರ ಐಟಮ್ಸ್ ಪಾಡ್ದು ಗ್ರೈಂಡ್ ಮಲ್ಪೆರೆ ರೆಡಿ ಮಂತೊಂದು ಲೇರು. ತಾರೆ ಪಾಡ್ರಿ ಜೇಮಿ. ಹಾಂ. ಅರ್ಧ ಗಂಟೆ ನೀರುಳ್ಳಿ ಅವ. ಅದೇ ನೆ ಅರ್ಧ ಕಂಡೆ ನೀರುಳ್ಳಿ ಪಾರ್ದು ಇಂಚ ಬಲಿ ಪೋಡು, ಆಮೆ ಕೊರ ಈಮೆ ಕೊರ. ಅದೇ ಮಮ್ಮಿ, ಇಂಚ ಆಮೆ ಕೊರ ಈಮೆ ಕೊರ ಬಲಿ ಪೋಡು ಪೂರ ಪತೊಂಬರ್ರೆ. ಎಂತ ಅದೆಂತ ಕೈಯಲ್ಲಿ ಎಂತ ಮಲ್ಲಿಕಕ್ಕ? ಪುಲಿ ಪುಲಿ ಎಷ್ಟು ತೇವು ಒಂಚೂರು ಜಾಸ್ತಿ ಆಯ್ತೆ ಪುಳಿ ಬಾರ್ರೆ ಕಿರ್ಮುಂಡ ತೇವು. ಚೂರು ಪುಳಿ. ಹಾಂ, ಒಂಜಿ ಈತ್ ಪುಳಿ ಇಂದು ಏನಿದೆ ಪುನಗ ಆಪುಡು ಪುಳಿ ದಾದಾನ್ ಪುರಮ್ಮಿ they ಪುಳಿ ಬಾಡೊಂದುಲ್ಲೆ ರೀತ್. ಸೊ ಈತೇನೊಂಜಿ ಗ್ರೈಂಡ್ ಮಂತ್ ಬರ್ಕನಮ್ಮ. ಯಾ ಮಲ್ಪೊಡೆ ಗ್ರೈಂಡ್ ಮಂಜಲ್ ಪಾಡ್ರಂಡು ಒಂಜಿ ಏತಿ ಮಂಜಲ್ ಮಮ್ಮಿ ಈರ್ ಪನೋಡು ಈರೆಂಚಿನ ಅಡಿಗೆದಾರು. ಅರ್ಧ ಚಮಚ. ಹಾಂ, ಅರ್ಧ ಚಮಚ ಮಂಜಲ್ ಪಾಡಿಯರು. ಈತೆನಿತ್ತೆ ಗ್ರೈಂಡ್ ಮನ್ಪೇರು ಎಕಡ್ದಿಂಚ ಗ್ರೈಂಡ್ ಮನ್ಪೇರು ಪನ್ ಪನೊಂದಿಲ್ಲ ಮೇರೆ. ಗ್ರೈಂಡ್ ಹಾಪನೋದು ಒಜ್ಜಿ ಸ್ವಲ್ಪ ನೀರು ಹಾಕಿ ಚೂರು ನೀರು ಪಾಡ್ದು ಗರ್ರ ಮಂತದೆ ತೊನೊಡಿತ್ತೆ. ಹ್ಞೂ, ತಾರೈ. ತಾರೆ ಒಂಚೂರು ಸಣ್ಣ ಮಾಡು. ಸಣ್ಣ ಅವಡ. ಹ್ಞೂ, ನೆನಿತ್ತೆ ಎಟ್ಲ ಬೇಯೊಂದು ಬನ್ನಾಗ ಪದೆಂಗಿನ ಪಾಡೋಡು. ಒಂಜಿ ಸೆಕೆ ಬತ್ತಡ ಯಾವ ಜತೆ ಇಟ್ಲ ನಮ್ಮ ಇಲ್ಲಡಿ ಇಂಚ ಮಲ್ಪುನು ಬೊಕ ಗೊತ್ತುಜಿ. ಕೆಲವರು ಬೇತೆ ಬೇತೆ ಸ್ಟೈಲ್ಡ್ ಪೂರ ಮನ್ಪೇರು. ಸೊ ಏ ಶೋಕ್ ತೋಜುಂತುಲೆ ಪಚ್ಚೆ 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 ಪಚ್ಚೆ. ಅದೇ ಮಿ ಅಂಚನೆ ತಿಂಡ್ರಲ್ಲ ಶೋಕಪ್ ನಾಂಡ. ಗೊತ್ತುಜಿ ಪಣ್ಣಿನ ರಡ್ಡು ತುಂಡು ಕೂಂಜಿ ಪಾಡೋಡಿಗೆ. ಯಪ್ಪ ಮಮ್ಮಿ ಮೇರ್ ಗೈಸ್, ಮೇರ್ ಅಲಕ್ಕ ಕಜಿಪುನ್ ಲಗಡಿ ದೆತ್ತೇರು ಗೈಸ್. ಮೇರ್ ಏರ್ನ ಪಾತೆರಕ್ಕೆ ಎಂದು ಕೂಂಚಿ ಬಾಡೊಂದುಲ್ಲೇರು ಬೊರ್ಚಿ ಮಮ್ಮಿ. ಏರ್ ಬನ್ನೀರೆಗ್. ತೂಕ ಸ್ಪೆಷಲ್ ಅದು ತೂಕ. ತಿನ್ನಂದಿಲಕ್ಕ ಮಿನಿ ಆವೋಡು. ಸ್ಪೆಷಲ್. ಗೈಸ್, ಮೇರ್ ಕೂಂಜಿ ಬಾಡಿಯರು ಅಲಕ್ಕ ಪೋಂಡಾವೆ ಎಂದು ಎನ್ ಟೇಸ್ಟ್ ಮಂತದೆ ಪನ್ಪೆ ಹೆಂಗ್ ಗೊತ್ತುಜಿ ಇರೆಗ್. ಸತ್ಯ ಪಲ್ಲೆ ಇರೆ ಗೊತ್ತುನ ಕೂಂಜಿ ಬಾಡೋಡುಂದು? ಮಾಮಿ ಬಣ್ಣಿನಿ. ಏರ್ ಮಾಮಿ? ಅಕ್ಕನ. ಅಂದ ಅಮ್ಮ ಬನ್ನ ಎಡಾಪಣಿಗೆನಾ? ಅಕ್ಕನ ಮಾಮಿ ಬಣ್ಣಿನಿ. ಏಪ ಬನ್ನೀರೆ? ಮುರಡು ಹಾಕ್ತೀರಿ ಎರಡು ತುಂಡು ಕೂಂಜಿ ಪಾಡೋಡು ಒಂತೆ ಒಂಜಿ ಉಪ್ಪು. ಉಪ್ಪು ಯಾನ್ ದೇವೇರ್ ನಜ ಬನ್ಪೆ. ಯಾನ್ ಫಸ್ಟ್ ಟೈಮ್ ತಿನ್ಪುನು ಕೂಂಜಿ ಬಾರ್ದು. ಆರೆ ಅಮ್ಮನೆ ಬಣ್ಣಿಂದೆ. ಹಾ. ಅಕ್ಕನ ಮಾಮಿ ಬಣ್ಣಿನಿ. ಆ, ಈರ್ ಕೂಂಜಿ ಬಾರ್ದು ತಿಂತಾರ ಫಸ್ಟ್ ಬಲ್ಲೆ? ಯಾನ್ ತಿಂತೆ. ತಿಂತಾರ. ಅಕ್ಕನವ್ರು. ಯಾನ್ ಈದ ಈರ್ ತಿನ್ಪುನೇರ್ದು ಯಾನ್ ಜಾಸ್ತಿ ಪೋಪುನ್ ಮಮ್ಮಿ ಅಕ್ಕ ನಡೆ. ಯಾನ್ ಇದನ್ನೇಟ ತಿಂತಜಿ. ಅವೇ. ಸತ್ಯ ಪನ್ಪೆಂದು ಅಲಕ್ಕ ಕೆಟ್ಟಿಟಾವೆ. ಯಾನ್ ಕೂಂಜಿ ಬಾರ್ದು ಸತ್ಯ ತೂತು ಜೀತ್ನೇಟ ತೂಕ. ಯಾನ್ ಟೇಸ್ಟ್ ಮಲ್ಪ ಇನಿ ಟೇಸ್ಟ್ ಮಲ್ತ ನಿಕ್ಲೆಗ್ ಯಾನ್ ಸೀರಿಯಸ್ ಅದು ಯಾರು ಎಂಚ ಮಲ್ದೇರಂತ ಪನ್ಪೆ ಇತ್ತೆ. ಪಾಡಿಯ. ಇತ್ತೆ ತಾರೆ ಪಾಡೊಂದುಲ್ಲೇರು. ಪಾಡ್ದಾಂಡು. ಗೈಸ್, ಅರೆಪು ಪೂರ ಸಣ್ಣ ಅಂಡು ಉಂದೆ ಶೋಕು ಗ್ರೈಂಡ್ ಮಂದೆ ತೊಂದೇರು. ನೈಸ್ ಪೇಸ್ಟ್ ಅಂದು ನೈಸ್ ನೈಸ್ ಪೇಸ್ಟ್ ಆವಡೊಂದು ಇಜ್ಜಿಗೆ ಈತ್ ಮಲ್ದೇರು. ನಿಕ್ ದಾದ ಮನ್ಪುಂಡು ಹೆಂಗೆ ಗೊತ್ತುಜಿ. ಆ್ಯಂಡ್ ಮುಲ್ಪ ಮಮ್ಮಿನ ಕೂಂಜಿ ತೇಟ್ಲ ಪದೆಂಗಿ ಪೂರ ಬೇಯ್ತದುಂಡು. ಸೊ ನೆಕ್ಕಿತ್ತೆ ನೀನು ಆ್ಯಡ್ ಮನ್ಪುನಾ? ಆ್ಯಡ್ ಮನ್ಪ್ಲೆ ಪುಗು ಒಂದೇನು ಆ್ಯಡ್ ಬಂದು ಮಮ್ಮಿ ಪೆಲ್ತಾಡಿ. ಸೈಡ್ ಎಲ್ಲ ಪಾಡ್ಗ. ಎಂಚಿನ ಮಮ್ಮಿ ಈರತ ಬಂತೀನಿ ಪೆಲ್ತಾಡಿ ಪಾಡು ಅಂತ. ಇಜ್ಜಿಯ ಖಾಲಿ ಆತಂದಿಯಾ? ದಾದೆ? ಒಂದು ಬೆಲ್ತಡಿ. ಈರ್ ಬೊಕ ಕೋಡ ದಾದ ಬನ್ನಿ ರಡ್ಡು ಪೆಲ್ತಾಡಿ ಉಂಡು ಬಂಡಿದ್ದಾರೆ. ಹಂಗ್ ತಿಂತೀನಿ ಅವು ಖಾಲಿ ಆತು. ಹ್ಞೂ, ಉಪ್ಪಾಡು they. Guys, ಕಜಿಪ್ ರೆಡಿ ಒಂದುಂಡು. ಓ ದೇವರ ಜಗತ್ತುಜಿ ಕೂಂಜಿ ಬಾರ್ದು ಎಂಚ ಆಪುಂಡು ಮಮ್ಮಿ. ಕೂಂಜಿ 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 ಮಾಡೊಂದು ಪೊಶಲ್ ನಿನ್ನೋಡು. ಯಾನ್ ತಿಂತಜಿ ಮಮ್ಮಿ. ಈನಿ ಐಕೆ ತಿನ್ನೋದು ಮಲ್ತೀನಿ. ಮೇರೆಗ್ ಒಂಜೊಂಜಿ ಟ್ರೈ ಮಲ್ಪಾಯರ್ ಎನ್ನ ಮಿತ್ತೆ ದಿಕ್ಕುನ ಅದೇ ಮೀರೆಗ್ ಅದೇ ಮಿ ಇಂಚ ದಾದಾಂಡಲ್ ಟ್ರೈ ಮನ್ಪೆರ್ಪುನತೆ ಗೈಸ್. ಮೇರೆಗ್ ಜನ ಏರ್ಲ ತಿಕ್ಕುಜಿ. ಎನ್ನ ಮಿತ್ತೆ ಟ್ರೈ ಮನ್ಪವನು ಹಿಂಗೆ ತಿನ್ಪವನು ಪಾಡ್ಯಾರ ಮಮ್ಮಿ. ಕಜಿಪ್ ಕೊದ್ದಿ ಒಂದುಂಟು. ಉಪ್ಪು ಪಾಡಿದಾರಾ? ಯಾಕಡೆ ಚೂರು ಪಾಡ್ಲಕ್ಕಿತ್ತನ. ಯಾಕಡೆ ಪಾಡ್ದೆ ಐತೆ ತೂಡು ಟೇಸ್ಟ್ ಹೆಚ್ಚ ತೆರಿಪು ಬಿಡ್ಸಿ. ದಪ್ಪ ಉಪ್ಪಾಡುಂತೆ ಆಂಡ ದಾದ ಗೊತ್ತಿಲ್ಲ. ಕಜಿಪ್ ಮನ್ಪನಾಗ ಇಂಚ ಕೈ ಪತ್ತದ ಟೇಸ್ಟ್ ತುಪ್ಪದೆ ಆಯ್ತು. ಒಂಜಿ ಟೇಸ್ಟೇ ಬೇತದೆ ಮಮ್ಮಿ ಅಂದು. ಒಂಚೂರು ಕೊರ್ಲೆಗೆ ತುಗ. ಬೆಚ್ಚ ಚುಂಡು. ಉಸು ಉಪ್ಪು ಮಂತು ಕೊರ್ಲೆ ಬೆಚ್ಚ ಬೆಚ್ಚ ಉಪ್ಪು. ಗೊತ್ತು ಪಾಡುವೆ. ಬೆಚ್ಚನೆ. ಉಪ್ಪು ಚಪ್ಪೆ. ಉಪ್ಪು ಚಪ್ಪೆ ಅದು ಚುಕ್ಕತ್ತಿನಿ. ಉಪ್ಪು ಚಪ್ಪೆ. ಉಪ್ಪು ಚಪ್ಪೆ ಟೇಸ್ಟ್ ಇಂಚ ತಿನ್ನಾಗ ಎಡ್ಡುಂಡು. ಉಪ್ಪು ಚಪ್ಪೆ ಇಡ ತೂಲೆಗೆ ಗೈಸ್ ಗಂಟೆ ಬುಡ್ತೀನಿ ಇಜ್ಜಿ ಚೂರ್ಲ ತೇಟ್ಲದಂದು ಬಾಕಿ ಆಗ್ಬಿಡ್ತು ಅಷ್ಟು. ಒಂಜಿ ಚೂರು ಗಂಟೆ ಬಿಡ್ತು ಮಮ್ಮಿನ ಮುಂಡ ಸಂಚೆನುಂಡು ಕಟ ದಿನ ಅದೇ ಮಮ್ಮಿ. ಮುಂಡಸ್ ಗಿದುರುತ್ತೆ. ಗೈಸ್, ವರ ನಿಕುಲ್ಲ ಇಂಚ ತೇಟ್ಲದ ಕಜಿಪು ಗುಂಡತೆ ಇಂಚ ಕೂಂಜಿ ಅತೆವು ಕೂಂಜಿ ಪಾಡ್ದು ಟ್ರೈ ಮನ್ಪ್ಲೆ. ಪೆಲಕಾಯ್ದ ಕೂಂಜಿ ರಚ್ಚೆವು ಅತೆ ಉಂದುಲೆ ರಚ್ಚೆವು ಪಾಡ್ದು ವರ ನಿಕುಲ್ ಟ್ರೈ ಮನ್ಪ್ಲೆ. ಎಂಚ ಆಪುಂಡು ಮಂದಿ ಎಂಕ್ಲ ಕಮೆಂಟ್ಸ್ ಮನ್ ಪನ್ಲೆ. ಅವೆ ನಿಕುಲ್ಲ ಟ್ರೈ ಮಲ್ತದ ಎನ್ನಲೆ ಕೊಡು. ಎಂಕೆ ಕಡೆ ಇಂಚ ತಿನ್ಪಿನ ಒಡ್ಚಿಂದ ಒಂದಿತ್ತು ನಾನು ಇತ್ತೆ ಟೇಸ್ಟ್ ನಾಗ. ಸ್ಪೆಷಲ್. ಟೇಸ್ಟ್ ಉಂಡು ದಾದೆ ಮಮ್ಮಿ? ಸ್ಪೆಷಲ್ ಕಜಿಪು. ಸ್ಪೆಷಲ್ ಕಜಿಪತ್ತು I ಕೊಂಜ ಆ್ಯಡ್ ಮಲ್ದಿನ ಆತಿ. ಸೊ ಸೂಡಿ ಮಲ್ಲಿಕಕ್ಕನ ಕೂಂಜಿದ ಕಜಿಪು ರೆಡಿ ಆಂಡ್. ಏ ಮಮ್ಮಿ, ಟೇಸ್ಟ್ ಯಾರಾ? ಸರಿ. ಆ? ಎಡಾತನ ದಾದ ಡಿಫ್ರೆನ್ಸ್ ಬತ್ತನ ಮಲ್ಲೆ ಕೂಂಜಿ ಪಾಡ್ದಿರೇಗ್? ಕೂಂಜಿ ಪಾಡ್ದ ಡಿಫ್ರೆನ್ಸ್ ಆಗ್ತದೆ. ದುಂಬುದ ಹಳ್ಳಿದ ಕಜಿಪು. ಹಳ್ಳಿದ ಕಜಿಪ ಅಂದ. ದುಂಬುದ ಹಳ್ಳಿದ ಕಜಿಪು ಇಂಚೆನೆಗೆ. ಅಂದೆ. ಕೂಂಜಿ, ರಚ್ಚೆ, ಪೆಜಕಾಯಿ, ಕಾಯಿ. ಆ ಬೊಕ್ಕ? ಇತ್ತೆ ಬಂಗುಡೆ, ಬೂತಾಯಿ. ಬಾಂಗುಡೆ ಬೂತ ಹೆಂಗತ್ತ ನಿಕ್ಲೇಗ್? ಬಂಗುಡೆ, ಕೋರಿ. Hello my dear ಮಲ್ಲಿಕಕ್ಕ, ಬಂಗುಡೆ ಬೂತ ಕೋರಿ ಓಕೆ, ನಿಕ್ಲೇಗ್ ಹೆಂಗತ್ತು? ಕೂಂಜಿ, ರಚ್ಚೆ, ಎಟ್ಟದ ಬಡಿತ ಚಟ್ನಿ, ಕನಿಲೆ ಒಂದು ಮುರಣಿ ಏನ್ ಪತ್ತೊಂಬತ್ತೀನಿ ಮಾರ್ಕೆಟ್ ಹಿಡ್ದು. ಒಂದು 70 ರುಪೀಸ್ ನೆಕ್ ಒಂದು ಈತು ಚೂರು ಕನಿಲೆಗ್. ಸೊ ಒಂದೇನಿತ್ತ ನೀರು ಪಾರ್ದಿದ್ದು ಒಂಜಿ 3 ಡೇಸ್ ಆಂಡೆ. ಎಲ್ಲ. ಮೂಜಿ ನಾಂಡಿಗೆ ಎಲ್ಲ ನೆನ್ವನ್ ಪೇರೆ ಇಂದುಲ ಪದೆಂಗಿಲ್ಲ ಅವೇ ಸರಿ ತೂಲೆ. ತೇಟ್ಲದ ಖಾಲಿ ಅಂಡ ಎಲ್ಲೆ. ಬೊಕ? ಖಾಲಿ ಅಜ್ಜಿನೇ. ದಾದೆ ಮಮ್ಮಿ, ಇರು ಕಾಂಪರ್ಲ ಕಾನ್ಪುನು. ಬೊಕ ಅವು ಖಾಲಿ ಅವಚ್ಚಾ? ತಿನ್ಲೆ ಪುನೊಂದು. ಆಟ ಮುಚ್ಚಿತ್ತು ತೇಟ್ಲ. ತೇಟ್ಲ ಇತ್ತೆ ಒಂಜಿ ರಾಶಿ ಆತುಂಡು. ಎಂಕ್ಲೆ ಮೂಜ್ ಜನಕ್ ಜಾಸ್ತಿ ಆಪುಂಡವು. ಬೊಕ ತರಕಾರಿ ತಿನ್ಪುನೆ ರಡ್ಡ್ ಜನ ಹುಷಾರಾಕುಲು. ಯಾನ್ ಒರ್ತಿ ಒಂಚೂರು ಸಾರಿ ತಿನ್ಪುನು. ಬೊಕ್ಕ ಎಂಕೆಲ್ಲ ಮಧ್ಯಾಹ್ನ ವನಸಿಜ್ಜಿ. ಯಾನೆಲ್ಲ ಮಧ್ಯಾಹ್ನ ದೇವಸ್ಥಾನ ಪೋಂದುಲ್ಲೆ ವನಸ್ಸುಗು. ಅಂಚಾದ್ ಇಂಕ್ ಮಧ್ಯಾಹ್ನ ಟಿಫಿನ್ ಕೊಂಡ್ರೆ ಜಂಚಾದೊಂದು ಎಲ್ಲ ಒರಿಯುಡು ಮಮ್ಮಿ. ಅವೇ ಎಲ್ಲ ಡೌಟ್ ಕಷ್ಟ. ಶುಕ್ರವಾರ ಗುಂದ್ವೆ ಕಜಿಪಾವೆ ತೇಟ್ಲಲ ಪದಿಂಗಿಲ್ಲ ಎಲ್ಲ ಶುಕ್ರವಾರ ಅಂದ್ ಎಲ್ಲ ಗುಂದ್ವೆ ಕಜಿಪು. ನಾನು ಅವು ಮಂತಡ ಶನಿವಾರ ದಾನಿ ಎಲ್ಲ ರಾತ್ರಿ ಇಡ ಮನ್ಪೇರವಿನ್. ಎಲ್ಲ ರಾತ್ರಿ ಇಡ ಕನಿ ಎಂಜ ಕನಿಲೆ ಎಂಜ ಬಿ? ಕನಿಲೆ ಕನಿಲೆಲ್ಲ ಪದಂಗಿಲ್ಲ ಎಲ್ಲ ರಾತ್ರಿ ಮಂತೆರಡ. Hello. Phone. Hello. Serial ಒಂದುಂಡು ಮುದ್ದು ಲಕ್ಷ್ಮಿ ಅದು. ಮುದ್ದು ಲಕ್ಷ್ಮಿ ಅಂತಂದು ಸೀರಿಯಲ್ ವಿದ್ಯಾ ಮುದ್ದು ಸೊಸೆ. ಟೊಪ್ಪಿ ಆ ಆ ಆ ಆ. ಅಜ್ಜಿ ಪುಲ್ಲಿನಕಲ ಪಾತಿರ್ನು ಮೀಟಿಂಗ್ ಒಂದುಂಡು ಅಜ್ಜಿ ಪುಲ್ಲಿನಕಲ ದಿನ ಪುಲ್ಲಿನಕಲೊಟ್ಟಿಗೆ ಮೀಟಿಂಗ್ ಒಂದುಂಡು ಗೈಸ್. ಸ್ವಲ್ಪ ಗ್ಯಾಸ್ ಕಾಜಿಪು ಕಾರಂಚಿಡಾನು. ಎಸ್ ಬಂದ್ ಮಗು. ಬಂದನ್ ಪಡ ಬತ್ತನೊಂದು ಕಾಲ್ಡ್ ಪಾತೆರೊಂದು ಕುಲೊಂದೇರು ಪುಲ್ಲಿಡ ಮುಲ್ ಗ್ಯಾಸ್ ಬಂದು ಒಂದು ಪೆರೆ ಯಾನ್ ಈ ಜನ ಪೋತಿತ್ತೆ. ಕಾಲ್ಡ್ ಪಾತೆರ್ ಪಾತೆರ್ದು ತೇಟ್ಲದ ಕಜಿಪೋದು, ತೇಟ್ಲ ಸುಕ್ಕ ಆತಿತ್ತೆ ಗಸಿಬೋದು. So guys, they finally ಕಜಿಪು ready and ಅಂತೆ ಟೇಸ್ಟ್ ಮಲ್ಪುಗ. ಎಸ್ they guys ಆ ಪೋಯಿ they guys, ಕಜಿಪು ಕಜಿಪ ತೊಂಬತ್ತೆ ಟೇಸ್ಟ್ ಮಲ್ಪೆ. ಟೇಸ್ಟ್ ಎಂಚಾತ ನಂಗೆ ಪನ್ಪೆ. ಮೂಲು ಎನ್ನ ಮಗಲ ಇಂಕ ನೆರೊಂದುಲ್ಲ ಅಲ್ಲಿಗೆ ದಾದ ಪನ್ಪಲ ತೂಕ. ವೆಯ್ಟ್ ಯಮ್ಮ ಕುಲ್ಲುಗ ಮುಲ್ ಪುಲ ಪಾಡ್ದೆ ತೊಂಡೆ. ಈ ಮೆಟ್ಟು ಕಜಿಪು ರೆಡಿ ಉಂಡು. ತುಕ್ಕ ಟೇಸ್ಟ್ ಮಲ್ಪುಗ ಗೈಸ್. They ತೋಜೊಂದುಂಡೆ ತೇಟ್ಲ ಟೇಸ್ಟ್ ಪನ್ಪೆಂಚಾದ. ಶುಭಾತನ. ಕೂಂಜಿ ಜನ. ಹಾ? ಕೂಂಜಿ ಜನ. ಕೂಂಜಿನೆ ಮುಲ್ ಕೂಂಜಿ ಕೂಂಜಿ ಉಂಡು ಗೈಸ್. ಕೂಂಜೆ ಅಜ್ಜಿ ಅಮಿ ಕೂಂಜಿ ಬೇಯ್ತನತೆ. ಹಾ ಅವು ಬೇಯ್ತನತೆ ಬೇಯ್ತು. ಒಂಚೂರು ಪಾಯಸ ಎಲ್ಲ ಕಾಪುಂಡು. ಬಟ್ ತೇಟ ಮಾತ್ರ ಸೂಪರ್ ಆಗುಂಡು ಗೈಸ್. ಒಂಚೂರು ಖಾರ ಬಂದ್ರು ಬಂದು. ಅಜ್ಜ. ಏನು ಯಾನ್ ತಿನ್ಪೆ ಪೂರ ವನಸ್ ಮಂತ್ ಲಕ್ಪೆ ಆನಲ್ಲ ಮಮ್ಮಿ. ದಾಲಾಪಲ್ ಇಂದು ಗಿದು ರುಚಿ ಬಂಡ ಸ್ವಾದ್ಯತೆ. ಅಂಚನೆ ಕಟ್ಟೋಡು, ಇಂಚ ತಿರ್ಗದ ಕಟ್ಟೋಡು. ಅಪಗ ಓಕೆ. ಯಾನು ಫುಲ್ ಖಾಲಿ ಬಂತು, ಬಟಲ್ ಖಾಲಿ ಬಂತದ್ದು ಲಕ್ವ ಗೈಸ್. ಫುಲ್ ವನಸ್ ಬಂತದ್ದು ತಿಕ್ಕುವೆ, ಓಕೆನಾ? ಇನ್ನಿದಾನೆ ಬೇಗ ಒನಸ ಇನ್ನಿ. ಖಾಲಿ ಪುಂಡದ ನಿಕುಲ ಇಲ್ಲ ಟ್ರೈ ಮನ್ಪ್ಲೆ. ಮಗ ನಿಕುಲು ನಿಕುಲು ವಾಸ್ಟ್ ಸ್ಟೈಲ್ ಮನ್ಪು ಪಲ್ಲೆ. ಕೆಲವರು ಸುಕ್ಕ ಗಸಿ ಗಸಿ ಟೈಪ್ ಮನ್ಪು ಅದೇ ಮಿ ಪೊಡಿ ಸುಕ್ಕಲಕ್ಕಲ ಮನ್ಪೇರು ತೇಟ್ಲದ ಅಂಗುರಣ ತುಯ್ಯ ವಿಡಿಯೋ. ಸೊ ಐಟ್ ಪೊಡಿ ಸುಕ್ಕಲಕ್ಕ ಮಂತಿತ್ತೇರು. ನಮ್ಮ ಇಂಚ ಗಸಿ ಗಸಿ ಟೈಪ್ ಮನ್ಪುನು. ನಿಕುಲು ಇಂಚ ಮನ್ಪುವಾರಂದು ಎಂಕ್ ಕಮೆಂಟ್ಸ್ ಇಡು ಪಲ್ಲೆ ಗೈಸ್, ಓಕೆನಾ? ಯಾನಿತ್ತೆ నేను ಫುಲ್ ಖಾಲಿ ಮನ್ಪು. ಆಲ್ರೆಡಿ ಎನ್ನ ಕಚಿಪ್ ಖಾಲಿ ಅದ ಉಂಡು, ಪಂಚೆನ ಉಂಡು. ತೇಟ್ಲದ ಖರ್ಚು ಮನ್ಪಂದಿನಕ್ಲು ಏರ್ಲ ಇಜ್ಜೇರು. ಗೊತ್ತುಂಡು, ಗೊತ್ತುಂಡು. ಮಾತೆರೆಲ್ಲ ಗೊತ್ತು. ಅವು ಗೊತ್ತುಂಡು. ಯಾನ್ ಅಂಚ ಪನ್ನತ್ತು ವೆರೈಟಿ ಇಪ್ಪುಡತೆ. ನಮ್ಮ ಇತ್ತೆ ಪದೆಂಗಿ ಪಾಡ ಸುಕ್ಕ ಮಂತಿನತೆ, ಇಂಚ ಗಸಿ ಮಂತಿನತೆ. ವೆರೈಟಿ ಟೈಪ್ ಮನ್ಪುರತೆ ಅವೇನ್ ಪನ್ಯಾನ್. ಸೊ ನಮಕ್ ಗೊತ್ತಿಜ ನಾಲ್ಕು ಪಂಡ ನಮಕ್ ಒಂಚೂರು ಹೆಲ್ಪ್ ಆಪುಜ, ನೆಕ್ಸ್ಟ್ ನಮಕ್ ಟ್ರೈ ಮನ್ಪೊಲೆತೆ, ಓಕೆನಾ ಗೈಸ್? ಸೊ ನಾನು ಮುಗೀತದ ಲಕ್ವೆ. ಸೊ ತುಕ ಕಂಟಿನ್ಯೂ ಮನ್ಪೆರಾಣ, ಕಂಟಿನ್ಯೂ ಮನ್ಪೆ, ಓಕೆನಾ? ಬಾಯ್.